ಅನ್ನೆರೇನಿ ಬತ್ತನಿ ಬೊಲ್ಪುಗು ಬ್ಯಾಂಗ್ಳೂರು ಗೃಹ ಪ್ರವೇಶ. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏರ್ಪುರ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೋಪರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ ಗೈಸ್. ಕೋಡದಿ ಎರಸುರು ಕೆತ್ತಿ ಇನಿ ಅತ್ತಿಗೆನ ಇಲ್ಲದ ವಾಸ್ತು ಪೂಜೆ ಬೊಕ ಗೈಸ್. ಸೊ ಅಂಚಾದ ಮಸ್ತ್ ಖುಷಿಟುಲ್ಲ ಎಂಕ್ಲ ಇನಿ ಮಸ್ತ್ ಖುಷಿಟುಲ್ಲ ನನ್ನ ಪಿದಡೋಡು ಬೊಕ ಸಾರಿಗೆ ಪಿನ್ ಪಾಡ್ನಿ ಎಲ್ಲೆಗ್ ಮಾತ ಅಂಚ ಅತ್ತಿಗೆ ಪೋತಿರಿತ್ತೆ ಇಲ್ಲಾಗ ಗೈಸ್. ಎಂಕ್ಲ ಮುಳು ಉಳ್ಳ ಅತ್ತಿಗೆ ಯಾನ್ ಪುರ ಗಂಟೆ ಆಂಡ್ 4:45 ಗೈಸ್. ಬೊಕ್ಕ ಬುಲ್ಪುರ್ದುಕ್ಕ ಎಂಕ್ ವೀಡಿಯೋ ಮಲ್ಪರ ಆಯ್ಜಿ ವೀಡಿಯೋಟು ಮಸ್ತ್ ಬ್ಯುಸಿ ಇತ್ತೆ ಒಂಜಿ 4:45 ನಾನು ಫ್ರೀ ಆಯ್ನೆ. ಅಂಚನೆ ಅತ್ತಿಗೆನ ಸಮೃದ್ಧಿ ಬೊಕ ಪ್ರೀತಿ ಅತ್ತಿಗೆ ಮತ್ತು ಅಕ್ಲು ಪೇಟೆಗೆ ಪೋಯಿರು. ಅಂಚಾದ ಅಕ್ಲು ಬತ್ತಿ ಬೊಕ್ಕ ಎಂಕಲ ಪಿದಾಡುನಿ ಇಕ್ಕ ದುಂಬ ಯಾನ್ ಪಿದಾಡು ಮೀಯೋಡು ಜೋಕುಲ್ನು ಮೀಪ ಒಂದುಲ್ಲೇರು ಅತ್ತಿಗೆ. ಬೊಕ್ಕ ಅಡಿಗೆಗ್ ಬತ್ತೇರು ಅಡಿಗೆದಾರು ಅಂಚ ಅಡಿಗೆ ಮಲ್ಪರೆ ಸ್ಟಾರ್ಟ್ ಮಲ್ತುತೇರು ಆ ಕಡೆ ಗೈಸ್. ಇನಿ ಮಸ್ತ್ ಏನು ಬೊಕ್ಕ ನಿಕ್ಲೆಗ್ ಪಿದಾಡ್ದು ಪೂರ ಆತು ಇಲ್ಲಾಗ ಪೋದು ತೋಜಾವೆ ಇಲ್ಲು ಮತ್ತು ಎಂಚ ಆತನಂದು ಏತು ಶೋಕ್ ಆತಂಡು ಮಸ್ತ್ ಅಂಚ ಫುಲ್ ವೀಡಿಯೋ ಯಾನ್ ಈ ವಿಡಿಯೋಡ್ ತೋಜಾವೆ. ಫಸ್ಟ್ ಟೈಮ್ ತೋಪುನಕ್ಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚೆ ಇನಿ ಅತ್ತಿಗೆ ನಕ್ಲಿನಿ ಬತ್ತೀರು ಬ್ಯಾಂಗ್ಳೂರೊಡ್ದು ಬೊಲ್ಪುಗು ರೀಚ್ ಆಯ್ನ ಪೂರ್ಣಿಮಾ ಅತ್ತಿಗೆಲ್ಲ ಅನ್ನೆಲ್ಲ ಬತ್ತೀರು. ಆರ್ಯ ಇನ್ನು ಮೂರನಿಯೇ ಮಗಳು ಮಲೆಕ್ ಪೋದಿತ್ತೇರತ ಅಂಚ ಬುಡ್ದು ಪೋಯಿನ ಇಟಾಲ್ ಪೋತಿಜ್ಜ ಅಂದ್ರು ಕೂಡ ವಾಪಸ್ ಅಂಚ ಮೂಲೆ ಇತ್ತಲ್ ಇಂದೆ ಆರು ಶುಂತುಲೆ ಖುಷಿ ಆಪುನ ಮಗೇನಿ ಇಲ್ಲೊಕ್ಕೇಲು ಎಲ್ಲೇ ಇಲ್ಲೊಕ್ಕೇಲು ಇನಿ ವಾಸ್ತು ಪೂಜೆ ಬೊಕ ಕುಟ್ಟಿ ಪೂಜೆ ಮತ್ತು ಆಜಂಟೆಗೆ ಭಟ್ರು ಬರ್ಪೇರಿಗೆ ಅಂಚ ಅಡಿಗೆದಾರು ಬತ್ತದೇರು ಕಡೆ ಇಲ್ಲಾಗ ಅಂಚ 3 ಗಂಟೆಗೆ ಬತ್ತದೇರು ಅಡಿಗೆ ಸ್ಟಾರ್ಟ್ ಮಲ್ತೇರು ಗೈಸ್. ಕುಜಲ್ ದೆಪ್ಪೆರೆ ಬೋಪೇರಿಗೆ ಗೈಸ್ ಅಕ್ಲು ಜೋಕುಲ್ನ ಕುಜಲ್ ದೆಪ್ಪದಜಿ ಅಂಚ ಅದು ಚಿತ್ ಅಣ್ಣೆಲೆ ತೊಂದು ಪೋಪೇರಿಗೆ ಅಂಚ 2 ಜನ ಅಲ್ಲ ಅಂಚ ಕುಜಲ್ ದೆಪ್ಪರೆ ಬೋಪೇರಿ. ಡ್ರೆಸ್ ಹೋಗ್ಬಾಡ್ಪ ಮಸ್ತ್ ಶೆಕೆಲ ಈ ಶೆಕೆಕ್ ಎತ್ತು ಪಿದ್ದಂಡಲ್ಲ ಆತೇಂದ ಆಪುನಿಂಕ್ ದಾದನ ಮಸ್ತ್ ಟೆನ್ಷನ್ ಆಪುನೆ ಸೆಕೆ ಅನ್ನಾಗ ಇಡೀ ಬೆಗ್ಗಾರುಂಡು ಮೇಕಪ್ ಮಾತ ಪೋಪುಂಡು ಅಂಚದ ಎಂಚ ಮೇಂಟೈನ್ ಮನ್ಪುನೆಂದು ಗೊತ್ತಿಜ್ಜಿ. ಅಡಿಗೆ ಒಂದುಂಡು ಗೈಸ್ ನಿಕ್ಲೆ ತೋಜಾವೆ ಈ ವಿಡಿಯೋ ತುಲೆ ಮೂಲೆ ಮಲ್ಪುನು ಗೈಸ್ ಅಡಿಗೆ ಇಲ್ಲೊಕ್ಕೆಲಗ್ಲ ಬೊಕ ಇನಿ ವಾಸ್ತು ಪೂಜೆಗ್ಲ ನಿನಿ ವಾಸ್ತು ಪೂಜೆದ ಸಾರು ಸಾಂಬಾರು ಗಸಿ ಪಲ್ಯ ಮತ್ತು ಗೈಸ್ ಧ್ವನಿ ಆರ್ಯ ರೆಡಿ ಆತಲು ಬೊಕ್ಕದಲ್ಲ ಪಂಡ್ರಂಡ ಆರ್ಯ ಇಂದಾದ ಪಲ್ಲೆ ಇರು ಇದಾದ ವಿಶೇಷದಾದ ಇನಿ ಗೃಹ ಪ್ರವೇಶ. ಅವು ಎಲ್ಲೇ ಗೃಹ ಪ್ರವೇಶ ಇನಿ ಪೂಜೆ ಫೈನಲ್ ಎಂಕಲ್ನ ಪಿದಾಡ್ತಾಂಡ್ ಗೈಸ್. ನನ್ನ ಇಲ್ಲಾಗ ಪೋಪುನು ಎಂಕಲ್ನೊಟ್ಟು ಗುಳ್ಳೇರು ಆರ್ಯ ಅನ್ನೆ ಉಳ್ಳೇರು ಚಿತ್ತನ್ನೆ ಅನ್ನೆರೇನಿ ಬತ್ತನಿ ಬೊಲ್ಪುಗು ಬ್ಯಾಂಗ್ಳೂರೊಡ್ದು ದತ್ತು ತುಲೆ
ಆರುಷ್ನಕ್ಲ ಹೋಯ್ರಾ ಇಂಕ್ಲ ಪಿದಡ್ಪ ಹಾಂ ఇంట్లో మూలనే పోపాంది నీ జతోందు మాత ఇని పోపాను ఎల్లే పోపు జెడ్డ సిరుతుదు ఇంకొంచెం జస్ట్ మంత్ పోయింది మెల్ల మన్నుడే బర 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 అందు డ్రెస్ మాత మిత్తాంతోని సారీ ఇంట్లో పిದ್ದಾడి అల్లు జతోంದು ಅದಾಯ್ತಣ್ಣ ಬೆಚ್ಚ ನೀರಾ ಸಮೃದ್ಧಿ ನಂಗೆ ಬತ್ತೀಜೇರುಂದು ಅಡೆ ಬತ್ತೇರ ಪಿದಾರ್ದು ಮಿನಿ ಹಾಯ್ ಅಂಟಕ್ಕ ಅಕ್ಕದಾದೆ ಫುಲ್ ಬಿಸಿ ಪೋಲೆ ನಿಕ್ಲು ಬರ್ಪೇನ ಫುಲ್ ಲೈಟ್ ಬಾರ್ದಿರು ಮೂಲೆ ಗೈಸ್ ತೋಟಟೆ ಟ್ಯೂಬ್ ಲೈಟ್ ಗುಡ್ಡೆ ಫುಲ್ಲು ಲೈಟ್ ಬರ್ತೀರಿ ಟ್ಯೂಬ್ ಲೈಟ್ ಸಾರಿ ತುತ್ತದು ಮುಳೆ ಪೋಂಡ ಇಡೀ ಮಣ್ಣಾಪುಂಡು ಸಾರಿಡು ಅಂಚೆ ಇನಿ ಬತ್ತೇನಿ ತೊಂದ್ರೆ ಇಜ್ಜಿ ಮಸ್ತ್ ದಿನ ಅಂಡ್ ಬರಂದೆ ಪಂಡ ಹೆಣಿ ಏಪ ಬತ್ತನೆಂಡ ಸ್ವಾಮಿಲು ಮಾಲೆ ಪಾಡ್ದಿಪ್ಪುನಾಗ ಅಕಲು ಶಬರಿಮಲೆಗೆ ಪೋತಿತ್ತೀರಿ ಅಪ್ಪಾಗ ಬತ್ತು ನಾನು ಇಲ್ಲಾಗ ಅಪ್ಪಾಗ ಬೇಲೆ ದಕ್ಲಿತ್ತೀರತ ಅಕ್ಲ ಮತ್ತು ತೋಡು ಬೇಲೆ ಏತಾತಡು ಅಂಚ ಅಪ್ಪಾಗ ಬತ್ತನ ಹಿಡ್ದುಕ ಬತ್ತೀನಿ ಇಜ್ಜೇನು ಸಿದ್ಯಾ ತೋತರ್ಕಲ್ ಚೋಕಾತ उधर ఉండియా उधर आता जा महालक्ष्मी ఇట్లా భర్త అత్తిగిన ఇల్లు అడిగి ఇది షార్ట్స్ వీడియో అనుకోండి ಇದು ಹಾಲ್
ಈ ರೂಮ್ ಎಕ್ಸ್ಟ್ರಾ ರೂಮ್. ನಾನು ಭತ್ತ ಇದು ಕಿಚನ್. ಶೋಕ್ ಆತಂದು ಗೈಸ್. ಕುಡಂಜಿ ರೂಮ್ ಗೈಸ್. ಒಂದು ಎಕ್ಸ್ಟ್ರಾ ರೂಮು. ಬ್ಯಾಕ್ ಸೈಡ್ ಡೈನಿಂಗ್ ಮಾತ ದಿಯರೆ ಪನ್ಪೆರೆ. ಡೈನಿಂಗ್ ವಾಷಿಂಗ್ ಮಿಷಿನ್ ಮಾತ ದಿಯರೆ. ವಿಂಡೋ ಗ್ಲಾಸ್. ಮಿತ್ತಂಡ್ ಮಾತ್ರ ಗ್ಲಾಸ್. ಬಾತ್ರೂಮ್ ಗೈಸ್ ಮಸ್ತ್ ಮಲ್ಲ ಉಂಡು ಬಾತ್ರೂಮ್ ತುಲೆ. ಸಾರಿ ಚಂಡಿ ಆಪುಂಡು ತುಕ ಲೈಟ್ ಪಾಡ್ಲಿಕ್ಕೆ ಬಾತ್ರೂಮ್ ದಾವೇನಾ ನಿನ್ನಲ್ಲ ಲೈಟ್ ಇಜ್ಜ ಪಾಡೀಜ ಅವಡತ್ತೇಡದ ಒಂದು ಕಮಾಂಡು ಮಸ್ತ್ ಶೋಕ್ ಆತಂಡು ಇಲ್ಲ ಕಟ್ಟಣ ವರ್ಕ್ ಪೂರ ಅದು ಮಸ್ತ್ ಶೋಕ್ ಆತನು ಗೈಸ್. ಒಂದು ಕುಡೊಂಚಿ ಮಸ್ತ್ ಬೆಗರ್ದೆ ಈ ಸೆಕೆಗೆ ಭಯಂಕರ ಸೆಕೆಲ್ಲ ತಡೆರೆ ತೀರುಚಿ ಗೈಸ್. ವೀಡಿಯೋ ಮಾತ್ರ ಶೋಕ್ ಬರ್ಕೊಂಡು ಬ್ಯಾಕ್ ಸೈಡ್ಲ ಫ್ರಂಟ್ ಮಂತು ತುಳಿ ಅಲ್ಲಿ ಉಳ್ಳಿ ಮತ್ತೆ ಲಂಚ ಇತ್ತೆ ಪೂಜೆ ಸುರಾಪುಂಡು ಬಟನಾಗಿ ಬರ್ತೀರಿ ಆಲ್ರೆಡಿ ರಂಗೋಲಿ ಪೂರ ಬಾಡು ಒಂದು ಒಳ್ಳೆಯರು ಗೈಸ್. ರೆಡ್ ಬಾತ್ರೂಮ್ ಒಂಜಿ ಮೀಪುನ ಒಂಜಿ ಟಾಯ್ಲೆಟ್ ಒಂಜಿ ಮೀಪುನ ಇಟ್ಟು ಕಮಾಂಡ್ ಉಂಡು. ಅಂಚ ಫಸ್ಟ್ ಬಣ್ಣಗನೆ ಸಿಟ್ ಔಟ್ ಆತ್ ಹಾಲ್ ಅದು ರೆಡ್ ರೂಮು ಹಿಡ್ದಕ್ಕ ಮಿಡ್ಲ್ ಹಾಲ್ ತಿಕ್ಕೊಂಡು ಗೈಸ್. ಅಂಚ ಹಿಡ್ದಕ್ಕ ಬ್ಯಾಕ್ ಸೈಡ್ ಎಕ್ಸ್ಟ್ರಾ ರೂಮ್ಸ್. ಆಮೀನಲ್ಲೆತ್ತೊಂದು ಬತ್ತೇರು ಆದಿಲೆತ್ತೊಂದು ಬತ್ತೆ ರಿಕ್ಷಾಡ್. ಶ್ರೀ ಗುರುಭ್ಯೋ ನಮಃ. ಓಂ ಗಣಾನ್ವಾ ಗಣಪತಿಂ ನಮಾಮಹೇ ಕವಿಂ ಕವೀನಾಮುಪಮಶ್ರವಸ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾಂ ಬ್ರಹ್ಮಣಸ್ಪತಃ ಶ್ರವನ್ನೋತಿವಿಶ್ಯೇದತಾಃ. ಜೀವನಕ್ಕೆ ಪ್ರತಿಯೊಂದು ಕೆಲಸ ಪ್ರಾರಂಭಿಸಿದ ಕಾರ್ಯ ಕೂಡ ಮನುಷ್ಯಕ್ಕೆ ಏನು ಜನ್ಮ అంటే ఆ పూర్వజన్మದ ಸುಕೃತ ಫಲ పూర్ವಜನ್ಮದ ಹೆಚ್ಚಿನ ಅಭಿಷ್ಟವನ್ನು ಪೂರ್ಣಕ್ಕೆ ಪೂರ್ಣ ಐನ ಫಲಕ ಅನುಸಾರ ನಮ್ಮ ಜೀವನದ ಅಭಿಷ್ಟವನ್ನು ಸಿದ್ಧಿ ಆಗುವುದು ಪ್ರಥಮ ಮಾತನ್ನು ನಾವು ಪ್ರಾರ್ಥನೆ. Is luckily fully. Good.
ನಮ್ಮ ಲಿಂಗಪ್ಪನನ್ನು ನೋಡಿ ದಾದಾಪುರ ಸ್ಪೆಷಲ್ ದಾದಾಪುರ ಪಲ್ಯಗೆ ಪಲ್ಯ ಹಾಂ ಬಟ್ಟಲ್ ನೀರು ಪಲ್ಯ ಬುಕ್ಕ ಗಸಿ ಒಣಸು ಗೈಸ್ ರಸಂ ಗಸಿ ಸಾಂಬಾರ್ ಕಾಸಿ ಹಲ್ವಾ ನೀರಿನ ಬಾಟ್ಲಿ ಇದು ನಿನ್ನ ಕಂಡನಿ ಸೂಪರ್ ವಿಡಿಯೋಡೆ ಗೊತ್ತಾಪ್ನ ಅದೇ ಮಲ್ಲಯ್ಯತಾ ഞാനും അല്ല ಇವತ್ತು ಮಲ್ಲಯ್ಯ ಸೆಲ್ಫಿ ಆಗುന്നുണ്ട് ಗೈಸ್ ಫುಲ್ ಬೆಗರ್ ದಾದಾ ಶೇಖ ಮನಿ ಪೂಜೆ ಮತ್ತು ಅದು ಒಣಸಾಂಡ್ ತೆಗಲೋ ಅಂತ ಚೂರು ಸೆಲ್ಫಿ ಆಂಡ್ ಎಡ್ದುಕ ಫ್ಯಾಮಿಲಿ ಫೋಟೋಸ್ ಆಂಡ್ ಅಂಚನೆ ಚೂರು ಚೂರು ರೀಲ್ಸ್ ಲಾಂಡ್ ಇಡೀ ನನ್ನ ತೆಗಲೋ ಅಂತ ಓಡಾತ ಇಲ್ಲಾಗ ನಮ್ಮ ಇಲ್ಲದಾರು ಹೊಸ ಇಲ್ಲದಾರು ಸಮೃದ್ಧಿ ನಿನ್ನ ಅತ್ತಿಗೆ ನಮಗಲು ಸಮೃದ್ಧಿ ಆರುಷ್ ఆయన గుర్తుండే హాయ్ అని ప్లే ఆరుష్ దాని డల్ ఓకే బొక్కదాద పండాయి ఇలా పోపు ఇలా పోతూ నాయక్ మత పాడాతే ನನ್ನ ಪೋಪುನು ಬೊಕ್ಕ ಇಂಥ ವಿಡಿಯೋ ಈತೇನೆ ಇಂಥ ವಿಡಿಯೋ ಇಷ್ಟ ಅಂದೇನು ಇಷ್ಟ ಅಂದ ಒಂಜಿ ಲೈಕ್ ಮನ್ಪ್ಲೆ ಗೈಸ್ ಶೇರ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಗೈಸ್